Friends, welcome back to my YouTube channel. ಎಂಚೊಲ್ಲರ್ ಮಾತೆರ್ಲ ಸೊಗ್ಗಲರ್ ಪಂದೇನೆ ಎನ್ನುವೆ ಏರ್ಪುರೇನ ಚಾನಲ್ ಅಲ್ಲೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನೊಂದು ವೀಡಿಯೋನ ಶುರು ಮಲ್ತೊಂದಿಲ್ಲ. ಯಾನಿನಿ ಬಟಾಣಿ ಪತ್ತಂಬ ಇದೆ. ಬಟಾಣಿ ಇನಿ ಮಸ್ತ್ ಕಮ್ಮಿ ಇತ್ತಂಡ. 1 ಕೆ ಜಿಗೆ 40 ರೂಪಾಯಿ. ಈಜಿನ ಮಸ್ತ್ ಇಪ್ಪುಂಡು ರೇಟ್. ಪಂಡ ಪಜ್ಜಿ ಬಟಾಣಿ ಉಂಡು ಐಕ್. ಇನಿ ದಾದನ ಗಾಡಿ ದಾಕ ಬರ್ತಾರೆ ತಕ್ಕುಲು ಪತ್ತ ಮಾರೊಂದು ಇತ್ತೀರ. ಅಂಚ ಯಾನ್ಲ ದೆತ್ತೊಂದುನು. ಎನ್ನ ಮಗಕ್ಕೆ ಒಂದು ಕೆಲಸ ಕೊಟ್ಟು ಕುಲ್ಲಾದ. ನೀನು ಏನೋ ಅಲ್ಪುನು ದಾದ ಪಂಡ ಈಜಿನ ಮಿತ್ತಿರ್ ತಿತ್ತು ತಿಟ್ಟು ಮಿತ್ತಲಾಗಿ ಒಂದುಲ್ಲೆ ಇಪ್ಪು ಐಕ್ಕೋಸ್ಕರ. ಬೊಕ್ಕ ಏನ ಪಂಡ ಮಮ್ಮಿ ಇತ್ತ ಕಷ್ಟ ಮಲ್ತು ಕೊರ್ಲೆ ಬಂಡೆ. ಎಂಕ್ಲೆ ಮೀನ್ದ ಕಷ್ಟ ಉಂಡು. ಎಂಕಲ ಜಿಯನ್ನ ಪೊಪ್ಪಾಗ್ಲ ಆಯ್ಗ ಬಟಾಣಿದ ಕಷ್ಟ ಮಲ್ಪೊಡಿಗೆ ಬೊರ್ಚ ಅವು ಇತ್ತ ಬೋಡು. ಇರೆ ಕಷ್ಟ ಮಲ್ಪೊಡತ್ತ. ಒಂತೆ ಒಂದು ಕಷ್ಟ ಮಲ್ಪರ ಕೊರು. ಒಂತೆ ಒಂತೆ ಫ್ರಿಜ್ ಇಡ್ದೆ ತೀಯಾರ. ಆ ಸರ್ತಿ ಲಂಚೇನೆ. ಆ ಸರ್ತಿ 100 ರೂಪಾಯಿಗೆ 2 ಕೆ ಜಿ ಅದ ಅದನ್ನು ತಿಕ್ಕತೀನಿ. ಈ ಸರ್ತಿ ಹಾಂ ಪೂರೆತ್ಲ ಮಲ್ಪುಲೆ. ಕೈ ಬೇನಂಡದಿಲ್ಲ ನಿಜ ಪಿಚ್ಚದ ಇಚ್ಚ ಇಲ್ಲ ಇಲ್ಲ ಮಾತ್ರ ಉಂಡತ್ತೆ. ಅಕ್ಕಲೆ ಕೊರ್ಪುಂಡು. ನಮ್ಮ ಪೆಜ್ಜಿ ಪಾಡ್ರೆ ಹೆಚ್ಚಿ ಅಕ್ಲು ಅರ್ಂಬ ಅರ್ಂಬದು ಪಾಡ್ ಬಿಡ್ತೇವೆ. ದಯಬಣ್ಣ ಕೆಲವು ಟಿಪ್ಪು ಜೊತೆ ಬೀಜ ಇಕ್ಕೋಸ್ಕರ ಈ ಪೂರೆಲ್ಲ ಮಿಕ್ಸ್ ಮಾಡ್ತೊಂದುಲ್ಲ. ಚೋಲಿ ಬೇತಿರದಿಲ್ಲ. ಹಾಯ್ ಬಲ್ಲೆ. ಏನ ಮಲ್ತೊಂದಿಲ್ಲ? ಬಟಾಣಿ. ಬಟಾಣಿ. ಬಟಾಣಿದ ಚೋಳಿ ದೆಪ್ಪುಂಡು. ತಿತ್ತು ತಗೊಳ್ಳಿ ಬರ ಕ್ಯಾಮ್ರಾ. ಕುಲ್ದುಂತುಲೆ ಅಂಚ ಕುಲ್ದು ಬೇರೆ ಇರಲ್ಲ. ಟ್ಯೂಷನ್ ಹೋದ್ ಬತ್ತೆ ಬಲ್ಲೆ. ಟ್ಯೂಷನ್ ಹೋಗಿ ಬತ್ತೆ. ಇತ್ತ ಚೂಲಿ ದೆಪ್ಪು ಆಯ್ತು. ಇತ್ತ ಮಾತ ಮಮ್ಮಿಗೆ ಹೆಲ್ಪ್ ಮಲ್ಪುನತೆ. ಮಾತ್ರ ಬಟಾಣಿಯ ಪಾಡ್. ನನ್ನ ಚೋಲಿನ ಪ್ಲೇಟ್ ಪಾಡ್ದು ಬಟಾಣಿ ಸುತ್ತು ಮಾಡುಚ್ಚಿ ಅವ. ನಿಕುಲ್ ಪೂರ ಎಂಚೊಲ್ಲರ್ಕೆಲೆ? ಇದು ಪೂರ ಎಂಚುಲ್ಲ. ಇತ್ತೆ ಎಂಕ್ಲೇನು ಇಲ್ಲ. ಎಂಚ ಆತನ ಪಂಡ ನೆಟ್ ಅಲ್ಪ ಸೋಫಾ ಇತ್ತು. ನಿಕ್ಲೆ ಗೊತ್ತಿಪ್ಪು, ನಾನು ಅಲ್ಪನೆ ಲೈವ್ ಪೂರ ಮಲ್ತೊಂದು ಇತ್ತೇನೆ. ಇತ್ತ ಸೋಫಾ ಇಜ್ಜ, ಬೆಡ್ ಪಾಡ್ತ. ಈ ಸೈಡ್ ಖಾಲಿ ದೀತ. ನೆಟ್ ದಾಲೆಚ್ಚಿ ಖಾಲಿ ನೀರ್ದ ದೀತನೆ. ಆ ಆ ಆಯ್ನಾತ್ ಮಲ್ಪ ಆಯ್ತಾ? ಆಯ್ತಿಚ್ಚಿ. ಹಾಂ, ಇಜ್ಜಿನ ಮಲ್ಲೆಜ್ಜಿ ಬೀಳ ಉಂಡು ಬೇಕಲ್ಲ ಎಲ್ಲಿ ಇಲ್ಲ. ಅವಳು ಪಾಡು ವೇಸ್ಟ್ ಮಲ್ಪುನು. ಆ ಫ್ರೆಂಡ್ಸ್, ಯಾನೋರ ಬಟಾಟೆ ಮೂರ್ತಿಯೇ. ನಾನು ಬಟಾಣಿ ಪಾರ್ದು ಮಲ್ಪೊಡತ್ತೆ. ಇದಕ್ಕೋಸ್ಕರ ನಾನು ಆನಿಕ್ಲೆ ಬೊಕ್ಕ ತಿಕ್ಕುವೆ. ಮೂಲ್ತುಲೆ ಪೂರಲ ದೀಯ ಪೂರಲ ಮಸಾಲ ಪಾಡಿಯೆ. ಪಂಡ ಕಡ್ಲೆದ ಮಸಾಲ ಬರ್ಪುಂಡ ಅವು ಪೂರ ಪಾಡಿ ಒಂಚೂರು ನೆಟ್ಟೆ ಎಣ್ಣೆಡ್ ಮಿಕ್ಸ್ ಆವಡ್. ಪೂರ ಮಸಾಲ ಪೂರ ಪಾಡಿ ಒಂಚೂರು ಎಣ್ಣೆಡ್ ಫ್ರೈ ಆವಡ್. ಒಂದು ಎಣ್ಣೆಡ್ ಫ್ರೈ ಆಂಡ್ ಅಂತ ಎಡ್ಡೆ ಆಪುಂಡತ್ತ ಪಂದ್. ಬೊಕ್ಕ ಏನ ಪಂಡ ಇಂಚಿತ್ನ ಪೂರ ಮಸಾಲ ಕನತ್ ದೀಪತ್ತೆ ಯಾನ್. ಪಂಡ ಒಂಜಕ್ಕೆ ಪೂರ ಪಾಡುಜಿ. ಒಂದು ಬೊರಿ ದಿಪ್ಪುನತೆ. ಅಪ್ಪಗ ಇಂಚ ಪೂರ ಪೂರ ಗರಂ ಮಸಾಲ, ಮುಂಚಿದ ಪೊಡಿ, ಮಂಜಲ್ದ ಪೊಡಿ, ಧನಿಯಾ ಪೊಡಿ ಪೂರ ಇಪ್ಪುನತೆ. ಪೂರ ಚುಚುರು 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 ಅಂತ ಪಾಡ್ನು. ಎಂಚ ಅವು ಪೂರ ತಿಕ್ಕು ಮಸಾಲ ಏನು ಪೂರ ಪಾಡ್ನು ಚುಚುರು ಚುಚುರು ಅಂದು. ಪಂಡ ಐತಾನೆ ಮಸಾಲ ಪೂರ ಪಾಂಡ ಖಾರ ಯಾವುಜಿ ಅತ್ತಂಡ ಏನನ್ನ ಚೂರು ಕಮ್ಮಿ ಆಪುನತೆ. ಐಕ್ಕೋಸ್ಕರ ಎನ್ನನೆ ಎನ್ನನೆ ಇಂಚ ರೆಸಿಪಿ ರೆಡಿ ಮಲ್ಪುನೆ. ಇಂಚಿತ್ನ ಪೂರ ಇತ್ತೆಂಡ ಕಡೆದು ಪೂರ ಪಾಡು ಜೊತೆ. ಅಂಚ ನಮ್ಮ ಊರುಡಿ ಪೂರ ಪೂರ ತುಲಿಗೆ ಪೊಡಿ ಪೂರ ಪಾಡ್ದು ನಮ್ಮ ಬಾರಿ ಅತ್ತೆ ಕಮ್ಮಿ ಮಲ್ಪುನು. ಎಪ್ಪ ಗೋರ ನಿಮಿ ಮಲ್ಪುನು. ಅಂಚ ಅದು ಎಂಕ್ ಇಡೆ ಬತ್ತಿ ಬಕ್ಕೊಂಡತೆ. ಮುಂಚಿದ ಮುಂಚಿದ ಪೊಡಿ ಪೂರ ಪಾಡ್ದು ಕಷ್ಟ ಮಲ್ಪುರ ಮಸ್ತ್ ಬಂಗ ಒಂದು ಇತ್ತೇನೆ. ಅವಳ ನಮ್ಮ ನೆರೊಂದು ಇತ್ತೇನೆ. ಏನ ಏಪಲ ಮುಂಚಿದ ಪೊಡಿ ಪಾಡ್ದು ಮಲ್ಪು ಅಂದು. ಎಂತ ಇತ್ತ ಅಭ್ಯಾಸ ಅದು. ಫಸ್ಟ್ ಫಸ್ಟ್ ಕಂಚನತೆ ಊರುಡ್ದು ಬೊಂಬೈ ಬರ್ಪ. ಅಪ್ಪಗ ಮಸ್ತ್ ಬಂಗ ಆಪುಂಡು. ಇಡೇ ಅಡ್ಜಸ್ಟ್ ಆವರ ಒಂಜಿ ವನಸ್ದ ಪಂಡ ಇಲ್ಲಡೆ ನಮ್ಮನ ಕಂಡೋಡ್ ಪೂರ ಅರಿ ಆಪುಂಡು. ಅಕ್ಲೆಗ್ ಉಂಡು ಅಕ್ಲೆ ಬೊಕ್ಕಲ ಬಂಗನೆ ಆಪುಂಡು. ಮುಲ್ತ ಬಾಯ್ಲ್ಡ್ ರೈಸ್ ಬೇತೆ ಇಪ್ಪುಂಡು, ಬೊಕ್ಕ ನಮನ ಬೇತೆ ಇಪ್ಪುಂಡು. ಅಂಚ ಐಡ್ದ್ ಬೊಕ್ಕ ಕಷ್ಪುಲ ಅಂಚೆನೆ. ಪಂಡ ಊರುಡಿನ ತಾರೈ ಪೂರ ಪಾಡ್ದು ಕಡೆದೆ ಮಲ್ಪುನತೆ. ಎಪ್ಪೊಗೊರ ಅಂಚ ಮುಂಚಿದ ಪೊಡಿ ಮಲ್ಪುನು. ಮುಲ್ಪ ಅಂಚ ಮಲ್ಪುಜೆರ್. ದಾಲ್ ಇಂಚ ಏನೆಲ್ಲ ಮಲ್ಪುನತೆ. ಅಂಚ ಹೆಂಗೆ ಮಸ್ತ್ ಬಂಗ ಒಂದು ಇತ್ತಂಡ. ಅಂಚ ಇತ್ತೆ ಎಂಕ್ಲ ಅಭ್ಯಾಸ ಆದ್ಪೋಂಡು. ಇತ್ತೆ ಎಂಕ್ಲ ಒಂದು ಈಸಿ ಆಪುಂಡು. ಅಂಚ ಕಡೆದೇ ಪೊಗರ ಮಲ್ಪುನೆ. ಅಂಚ ಕುಂಟು ಪೂರ ಅರ್ಧದ ಪಿದಯ ಪಾರ್ದು ಬಿಡ್ತೆ. ಜಿಯನ್ ಕೆಲಸ ಕೊಡ್ತೈತೆ. ಪಾಪ ಮಲ್ತು ಒಂದು ಲೇಜಿಂಡ ಮಿತ್ತಿರ್ ತಿರ್ತು ತಿರ್ತು ಮಿತ್ತೆಲ್ಲ ಆಗಿವೆ. ತುಳುಕುಂಡು ಎಂಚ ಆಪುಂಡು? ಅರ್ಧ ಬಾಯಿಗೆಲ್ಲ ಪೋಪುಂಡು. ನಾನು ತಿನ್ನ ತೂದು ತಿನ್ನ. ನನ್ನ ಪುರಿ ಬಾಯಿಗೆ ಬಾಡಚ್ಚಿ ಕಾಯಿ ಬಂದ ಇಲ್ಲ ಬಾಯಿ ಬಾಡಿ ಹೆಂಗೆ ತೊಜಪ್ಪ ತಿನ್ನ. ಆ ಫ್ರೆಂಡ್ಸ್, ನಾನು ಕಷ್ಪರ ಆಡ ಇರ್ದೊಕ್ಕ ತಿಕ್ಕೋದು. ಅದ ಪಂಡ ಅಡಿ ಪತ್ತು ಇಜ್ಜಿಂಡೆ ಈತ್ ಬಂಗೋಡು ಮಲ್ತದೆ. ಪುಗಲು ಅಂತೆ ನೀರು ಪಾಡಿಯ ಡಕ್ಕನ್ ನೀರು ಬುಡಿಯ ಬಿಯ್ಯ ಒಂದು ಇಪ್ಪಾಡು ಪಂದು. ಬೊಕ್ಕೈನ ಪಂಡ ಓ ಬರ ಬರ ಕಚ್ಚೆ ದಕ್ಕನಗ ಎಂಚಿನ ಎಂಚಿನ ದಬಾ ದಬಾ ಚೆಕ್ ಮಾಡ್ಕೊ. ಕಜಾವ್ ದಕ್ಕನ ಪೂರ ಚೆಕ್ ಮಲ್ಪೊಡತ ಇಂಚ ಇಂಚ ಮಂತಾರೆ ದಾಯ ಕಪ್ಪು I ವರ ವರ ತುಂಡು ಮತ್ತು ಉಪ್ಪಿದೆ. ದಾಯ ಪನ್ಪುನು ಒಂದು ಪೂರ ದಕ್ಕುವೆ ಚೋಲಿ ದಕ್ಕನಾಗ ಚೂರು ದಬ್ಬ ದಬ್ಬ ತೂಲ ಅಂದ್ ದಾಯ ಪಂಡ ಆಯೆ ಆಯಗೆ ಡೌಟ್ ಉಂಡು ಪೂರ ಪಾಡ್ದೇನಿ ಪಾ ಚಕ್ ಮಲ್ಪು ಈ ಎಂಕ್ ಉಪ್ಪುನೊಂಜಿ ಬೇಲೆ ಒಂಜಿ ತೂಪು. ಅಂಡ ದಕ್ಕನಾಗ ದಕ್ಕನಾಗ ಚೆಕ್ ಮಲ್ಪು ಇಂಚ ಇಂಚ ಮಾಡ್ತದೆ. ಆವ್ ಚಳಿ ಉಂಡ ಬಾಬಾ ಬೊಂಬೈಡ್? ಬೊಂಬೈ ಮಸ್ತ್ ಚಳಿ. ಯಾರು ಚಳಿ ಇಚ್ಚಿ ಬೊಕ ಊರ್ಲ ಚಳಿ ಇಚ್ಚಿ. ವಿರಾರ್ದ ಒಂಜಿ ಜಪ ಒಂದೇ ಇಪ್ಪುಂಡು ಮುರಾಣಿ ಪೋದು ಬತ್ತೈತೆ ಮನಸ್ಸೇ ಆ ಒಂದು ಇತ್ತೀಜೆ ನಮ್ಮ ಮಗ ಕಲ್ತಿರ್ದು ಬರ್ರ ಸರಿ ಆಪುಂಡು ಅವಳು ಆ ಶುಲ್ಲೆ ಬೊಕ ಮಾಮಿನ ಕುರುಲೆ ಅತ್ತೆ ಖುಷಿ ಆಪುಂಡು ಆತಾ. ಖುಷಿ ಆಂಡ. ಈ ಸತಿ ರಜೆ ಟೌಲೆ ಕುಲ್ಲೋಡು ಪೋದು ವಿರಾರ್ಡೆ. ಬಚ್ಚ ಬಚ್ಚ ವರ ವರ. ಚೂರು ಕುಲ್ಲು ನಾಲ್ ದಿನ ಮಾಮಿನ ಕುಲ್ಲೇರು. ಬಚ್ಚ ಬಚ್ಚ ಊರ್ಲ ಊರು ಪೋತಿಯ. ಊರುಗಳ ಪೋಯಿ ವೀರಾರುಗಳ ಪೋಯಿ. ಬಚ್ಚ ಜನ ರಾತ್ರಿ ಮುಟ್ಟ ಕೊರ್ಪೆ. ಅಡೆ ಪೋಂಡ ಮನಸಾಪು ಜಿತ್ತೆ ಮಾತ್ರ ಬೊರ್ಚಿ ಬೊರ್ಚಿ ಬಂದ್ಪೋನು ಊರು ಪೋಪುನ ಇತ್ತೆ ಕನ ಕಟ್ಟೊಂದಿಲ್ಲ ದಾದ ಪಂಡ ಪೋತಿ ಜೊತೆ ಮಸ್ತ್ ಟೈಮ್ ಮಾಡತ್ತೆ ಐಕ್ಕೋಸ್ಕರ ಊರುಡು ಬತ್ತಿ ಬೊಕ್ಕ ಕೂಡ ಶುರು ಮಲ್ಪೆ ವಿರಾರು ಪೋಯಿ ಇಂದ್ ಅಂಚ ಬೊಕ್ಕ ಏನಪ್ಪ ಪಂಡ ನಾನು ಏನಪ್ಪ ನೋಡು ನೆನಪು ಮಲ್ತೊಂಬತ್ತೆ ಮದತ್ ಪೋಣೆ ಈ ಜನ ಪಾತೆರ್ದು ಬೊಕ್ಕ ಆಂಡ ನಿನ್ನ ಆತಿಜಿ. ನನ್ನಲ್ಲಿ ಈತ ಉಂಡು ಇನಿ ಜಪ್ಪು ನಡೆ ಮುಟ್ಟ ಉಂಡು ಆವು ಆಯ್ತಾ. ದಾಯಗ ಪಪ್ಪ ಬನ್ನ ಬಂದ್ ಮಲ್ಪುನು ಎನ್ನ ಕಷ್ಟ ಒಂಜಿ ಕಡೆ ಟೌನ್ ಇತ್ತಂಡ ಮೂತ್ಲೆ ಬಾಜನ ಈತ ರಾಸಿ ಪಾಡ್ದೆ ಅಂಚ ಬೊಕ್ಕ ಮಸ್ತ್ ಜನ ಎನ್ನ ಮುರಾಣಿ ಮೂಜಿಕೆ ಆಯ್ನ ಸೆಲೆಬ್ರೇಷನ್ ಮಲ್ತಿತ್ತತೆ ಎಂಕುಲು ಮಸ್ತ್ ಜನ ಕಂಗ್ರಾಚುಲೇಷನ್ ಪಂದಿತ್ತಾರೆ ಎಂಕ್ ಮಸ್ತ್ ಖುಷಿ ಆಂಡ್ ಮಾತೆರೆಗ್ಲ thank you thank you ಪಂತಿಜ್ ಮೆಸ್ ಬೇಜಾರು ಮಲ್ಪೊಚ್ಚಿ ಅಲ್ಪ ಹಾರ್ಟ್ ಇಪ್ಪುನತೆ ಎಂಕ್ ಕಡಪುಡ್ದು ಬಿಡ್ತೆ ಮಸ್ತ್ ಜನ ಪಾಡ್ದಾರೆ ಕಂಗ್ರಾಚುಲೇಷನ್ ಅಂದ್ ಬೊಕ್ಕ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಗ್ಲ ಪೂರ ಮಲ್ತೊಂದು ಉಲ್ಲಾರು ಅಂಚನೆ ಮಲ್ತೊಂದು ಇಪ್ಪುಲೆ. ಬೊಕ್ಕ ಏನ ಎಂಕೆ ಗೊತ್ತಾ ಒಂಜಿ ಏನನ್ನ ನೆನಪು ಮಲ್ತೆ ಪನ್ನೋಡು ಮದತ್ ಕೊಂಡು ತುಕ ನೆನಪು ಪಂಡ ಕೂಡ ವೀಡಿಯೋ ಕಂಟಿನ್ಯೂ ಮಲ್ಪೆ ಮೊದಲೇ ಕಷ್ಟ ಶೋಕು ಕೊದ್ದಿ ಒಂದುಂಡು ನಿನ್ನ ಏತ್ ಬಿರ್ಸೆ ಮಗೆ ತೂಲೆ ಅತ್ತೆ ಅಪ್ಪ ತುಲೆ ಇತ್ತೆ ಬೆಡ್ ಇಂಚ ಕಂಡಡಿ ಕಂಡಿದ ಸೈಡ್ ಉಂಟು ಪದ್ಯ ಅನ್ಪನ ಜಿಯಾನ್ ಹಾಂ. ಈ ಸ್ಕೂಲ್ ಒಂದೇ ಕಲ್ಪಾಡಿನಿ. ಓ ಕಲ್ಪದೇರು ಸ್ಕೂಲ್ಡು? ಅವೇ. ಓ ಹ್ಞೂ. ಅವು ಸ್ಟೇಜ್ ಬಂದಿತ್ತ ಮಸ್ತ್ ದಿನ ಅವು ಅವೇ. ನಾನೇನ ಲಿಟ್ಟು ಅತ್ತ ಅವತ್ತು. ಬೊಕ ಈರ್ನ ಮುರಾಣಿ ಆನ್ಯುವಲ್ ಡೇ ಕಿತ್ತನತ ಜನಗಣಮನ ಅತ್ ಬಾಬು ಮುರಾಣಿ ಈರೆಗೆ ಇಂದಿತ್ತನತ್ತ ಆನ್ಯುವಲ್ ಡೇ ಮಸ್ತ್ ಜನಕ್ಕೆ ಏನೊಂದು ಇತ್ತೇರು ಜಿಯನ್ನ ಡ್ಯಾನ್ಸ್ ತುಜಪ್ಪಾದಿಜಾರು ವೀಡಿಯೋ ಪಾಡ್ದಿಜಾರು ಇಂದು ಓ ಇತ್ತು ನೀರೆಗ್ ಮುನ್ನ ಆನ್ಯುವಲ್ ಡೇಗ್ ಪಲ್ಲೆ ಲಿಟಲ್ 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 ಡ್ರೀಮರ್ ಫಸ್ಟ್ ಡ್ರೀಮರ್. ಹ್ಞೂ. ಅವು ಎಂತ ಬರ್ಕೊಂಡು ಪನ ಇತ್ತವು ಅದೇ ದಾಯ ಗಡಿ ಗಡಿ ಗಡಿ. ಹೊರ ಪನ್ನ ಅಕ್ಲೆ ಕಿತ್ತು ಕೇ ನೋಡಿಗೆ ಬಾಲ ಇಂಚ ಪಲ್ತದೆ ಎಂದ ಪನ್ಲೆ. ಲಿಟಲ್ ಡ್ರೀಮರ್ ಫಸ್ಟ್ ಡ್ರೀಮ್ ಇನ್ ಅದೇ ಗ್ರೀಮ್ ಮತ್ತೆ ಒಂದು ಅವು ಮಾತ ಉಂಡು ಆತೇನ ರಡ್ಡೆ ಲೈನಾ? ಮಸ್ತ್ ಬಂದ್ರೆ ಆಗಿದೆ ಎಂತ ದಾನೆ ಇದು ರಾತ್ರಿ ಆಗ್ಬೋದು. ಕುಲೆ ಮಲ್ಲ ಅಜ್ಜೇರು ಅಜ್ಜೇರ್ ಆತೆ ಜಿಯಾನ್ ಅದ ಜಿಯಾನ್. ಸೊ ತುಂಬ ಐಟಸ್ ಕಣ್ಣಲಗ ಅವಳು ಹ್ಞೂ ಒಂದು ಒಂದು ಮತ್ತೆ ಚೂಲಿದ ಹ್ಞೂ ಕಣ್ಣಲಗ. ಮಸ್ತ್ ಮುರಾನ್ಲ ಕೇಂಡೇರು ಜಿಯಾನ್ ಡ್ಯಾನ್ಸ್ the video ಇಜ್ಜ ಅಂದ್ ದಾದ ಪಂಡ ವೀಡಿಯೋನ ಮಲ್ಪರ ಬಲ್ಲಿ ಬಂದಿದ್ದೇನೆ ತಂಚ ಯಾನ್ ಅಲ್ಪ ಮಲ್ಪರ ಪೋಯಿಜ್ ಬೊಕ ಪಿರಾವಡು ಕುಲ್ದನಂತೆ ಎಂಕ್ ತೋಜೋಡು ಪಂದ್ ಬೊಕ ಫೋನಾಗಲ ಲೇಟ್ ಆತಡು ಅಂಚ ಪಿರಾವಡು ಕುಲ್ದನು ವೀಡಿಯೋ ಮಲ್ಪರ್ಲ ಸರಿ ತಿಕ್ಕಿದಿಜಿ ಸ್ಕೂಲ್ ಹುಡ್ದು ಕಡಪುಡ್ದೆ ರಾಂಡ ಉಂಡತೆ ಎಂಕ್ ಸರಿ ಆಯ್ ತೋಜೊಂದ್ಲೆ ಇಜ್ಜೆ ಐಕ್ಕೋಸ್ಕರ ಯಾನ್ ಪಾಡ್ಜಿ ತುಕ ನೆಕ್ಸ್ಟ್ ಡೇ ಪಂಡಲ ವೀಡಿಯೋ ಮಲ್ಪರ ನನ್ನ ಅಯ್ಯಪ್ಪ ನನ್ನ ಫಂಕ್ಷನ್ ಇಜ್ಜಿ ಸದ್ಯಗು ನನ್ನ ಒಲ್ಲ ಇತ್ತಂಡ ಬರ್ಪಿ ವರ್ಷ ತೂಕ ಅಪ್ಪಾಗ ಹೆಂಗೆ ಬೊಕ್ಕಾಂಡ್ ಮಸ್ತ್ ಜನಕ್ಕೆ ಪನ್ನಾಗ ಶೇನ್ ವೀಡಿಯೋ ಮಲ್ತದಿತ್ತೋಡತ್ತ ಅಂದೆ ಅಂಚ ಫ್ರೆಂಡ್ಸ್ ನನ್ನ ಕಷ್ಪುಲ ಬಂದ್ ಮಲ್ತೆ ನುಪ್ಪುನ್ ಕಾಬಿಡ್ನ ಕೆಲಸ ಉಂಡು ಎರಡು ಬೊಕ್ಕ ತಿಕ್ವೆ ಚೋಲಿ ತೆತ್ತುಂಡ ಈ ಡಬ್ಬದೊಲೆ ಪಾಡ್ದು ಬಿಡ್ಪುನು ಪಂಡ ಫ್ರಿಜ್ ಇಡ್ದಿಯರ ನಮ್ಮ ಒಂದೊಂತೇನೆ ಹಾಂ ಅವು ಪಾಡ್ಲಿ ಅಂಚ ಒಂದೊಂತೇನೆ ಪೂರ ದೆತ್ತು ಪಾಡೋದು ಒಂಜಿ ಬೋಡಾನ ನಮ್ಮ ಐಕಲ ರಡ್ಡ್ ಪಾಡೊಲಿ ಅಂತ ಐಕ್ ಐಕ್ಕೋಸ್ಕರ ಅಂಚ ಪಾಡ್ದಿಪ್ಪುನು ಪೂರ ಐಕ್ಕೆ ಪಾಡ್ದಿಲೆ ಫ್ರಿಜ್ ಹಿಡ್ದಿದ್ದು ಬಿಡ್ಕ ಬೊಕ್ಕ. ಚೋಲಿ ಅವು ಇಪ್ಪಡ ಅವು ಬೊಕ್ಕ ಪೂಜೆ ತಕ್ಕುಗ ಸ್ವಲ್ಪ ಎದುರ್ದ ಇಲ್ಲದ ಪೊಣ್ಣುಲ್ಲತೆ ಅಲ್ಲಿ ಅಲ್ಲಿ ವೀಡಿಯೋ ಮಲ್ಕೊಂಡು ಲೈಕ್ ಬಗ್ ತೂದು ಬಲ್ಪುನು ಬಲ್ತೋಳು ತೂದು ಸರಿ ಕುಲ್ಲುಲೆ ಇಂಚಿನ ಕುಲ್ದುನು ಸರಿ ಕುಲ್ಲ ಅಟ್ಟ ಮುಟ್ಟ ಕೊಯ್ಲೆ ಪೂರ ಆಯಿ ಬೊಕ್ಕನೆ ನಾನು ಅತ್ತ ಜಪ್ಪವೇನೆ ಅವು ಯಾಲ್ಲ ಅವರ ಕುಲ್ಲುವೆ ದೆಪ್ಪರಿ ಜಿನ ಇಡೀ ರಾತ್ರಿ ಅವ ಎಂಕ್ಲು ಕುಲ್ಲು ಒಂದು ಐನೆ ಮಲ್ಪೊಡ ತೊಲೆ ಆಂಡ ಮೂಲು ಅತ್ತ ಜಿಯನ ಈತ ಐನಿ ಒಂತೆ ಅಂಡತ ಚೋಲಿ ಮಾತ್ರ ಗಮ್ಮತ್ತುಂಡು. ನೆಕ್ ಡಕ್ಕಂದಿಲ್ಲ ನಾನು ಸರಿ ಬುರ್ಕುಂಡು ನಾನು ಪೂರೈಕ್ಲ ರಡ್ಡ್ ರಡ್ಡ್ ದಕ್ಕುನ ತಪ್ಪು ಬಟಾಣಿ ಅಂದೆ ಯಾವ ಯಾವ ಇತ್ತ ಯಾನು ಕಶ್ಪು ಪಾಡ್ದ ಹೋಗ್ತೀನಿ. ಹಾಂ ಬೊರ್ಚಿ ಬೊರ್ಚಿ ಕಶ್ಪು ಪಾಡ್ದ ಹೋಗ್ತೀನಿ ಒಂಜಿ ತಿನ್ ಬೋಂಡ ಏನ ಮಲ್ಪು ನಾನು ಮಲ್ಪುಂದೆ ಪೋಯಿ ಕೋಡದ ವೀಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದಿಲ್ಲ ದಾದ ಪಂಡ ಇನಿ ಅಲ್ಲಿ ಲಿಂಬೆ ಪುಳಿ ಉಪ್ಪಾಡು ಪಾಡ್ದು ಪಿದಾಡ್ದೆಡ್ ಅಜ್ಜಿಯನ್ನ ಪಪ್ಪ ಲಿಂಬೆ ಪುಳಿ ಮಸ್ತ್ ಕಣದೆ ಮಸ್ತ್ ಪಂಡ ಒಂಜಿ ಏತ್ ಪತ್ತಿರುವ ಲಿಂಬೆ ಪುಳಿ ಉಂಡು ಐತ ಉಪ್ಪಾಡು ಪಾಡ್ದು ಅಂದ್ ಕುಪ್ಪುದ ಉಪ್ಪಾಡು ಅಂಡಲೆ ನಾನು ಹೊರ ಪಾಡ್ದಿತ್ತೆ ಪಂಡ ಎನ್ನಾತೆಗೆ ಹೊರ ಅಜ್ಜಿಯನ್ನ ಪಪ್ಪ ನಮ್ಮ ಬತ್ತಿದ್ದೇನೆ ಅಪ್ಪಗ ಆರು ಪಾಡ್ದು ಕೊಟ್ಟಿತ್ತೀರ ಮಸ್ತ್ ಎಡ್ಡೆ ಆದಿತ್ತೆಡ್ ಲಿಂಬೆ ಪುಳಿತ ಉಪ್ಪಾಡು ಫಸ್ಟ್ ಟೈಮ್ ಪಾಡೊಂದಿಲ್ಲ ತೂಕ ಎಂಚ ಆಪುಂಡು ನಿಕ್ ಅಮ್ಮ ಬಂಡೆ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ ಪಾಡ್ದ ಎಡ್ಡೆ ಆಪುಂಡು ಉಂದು ಇಂಚಲ ತಿನ್ನೋಗೈತೆ ಶುಂಠಿ ಕಾಯಿ ಮುಂಚಿ ಪೂರ ಪಾಂಡ ಕಶ್ಪು ಪೂರ ದಾಲ್ ಇಜ್ಜಿ ಬಂಡ ಉಂದೆಂದೆತ್ತೆ ತಿಂದು ಆಪುಂಡು ಮಾತ್ರ ಒಂದೆ ಲಿಂಬೆ ಪುಳಿ ಎಂಚಿನ ಗೊತ್ತುಂಡೆ ದೆಕ್ಕೋಡು ದೆಕ್ಕದು ಒಂಜಿ ಪಸೆಲೆ ಪರಬಲ್ಲಿ ನೀರು ಇಜಿನ ಹಾಳಾಪುಂಡು ಪುರಿಯುಡಿ ಅಮ್ಮಂಡೇರು ಸುರುಕು ಚೂರು ಬೇಯ್ಪಾವು ಬೋಂಡ ಚೂರು ಪಡ ಬೇಯ್ಪದು ಐದೊಕ್ಕ ಮೂರ್ದು ಪಾಡು ಉಂದು ಒಂದು ಕನೆರ್ ಪೋಪುಂಡು ಉಂದು ಪಂಡ ಬುರ್ಚಿ ಮಲ್ಲೆ ಜಿಪ್ಪಾಡು ಉಂದು ಕುಡೊಂದು ಒಂಜಿ ಎಕ್ಸ್ಟ್ರಾ ಬೇಲತೆ ಇದಕ್ಕೋಸ್ಕರ ನಮಗೆ ಸುಲಭ ಅವಳು. ಬಿತ್ತು ಬರಿಂಡಲ್ಲ ಕನೇರ್ ಆಪುಂಡು ಅದಕ್ಕೋಸ್ಕರ ಏನು ಬಿತ್ತ ಇಲ್ಲ ದೆತ್ತೊಂದಿಲ್ಲ. ಜಿಯಾನೆಲ್ಲ ಸ್ಕೂಲ್ ಬಿಟ್ಟು ಬತ್ತೆ ನಿಮಗೆ ನನ್ನ ವೀಡಿಯೋ ಎಡಿಟ್ ಮಾಡ್ತಿದ್ದೀಯ ಉಂಟೆ ನನ್ನ ಇನ್ನೊಂದು ಕೆಲಸ ಮಾಡ್ತಿದ್ದೆ ಅಂದ್ರೆ ನಾನು ರೆಸ್ಟ್ ಮಾಡ್ತೇನೆ ಅವಳ ಅಕ್ಕನೆ ಮನ ಸಾಪಿಸಿ ಜೆಪ್ಪುಗಂದೆ ಹಾಕೊಂಡು ಚೂರು ಉಂಗೊಂಬ ಇದನ್ನು ಚೂರು ಚೂರು ತೆತ್ತೆ ಉಂಗೊಂಬ ಇದನ್ನು ಬಾಗ ಈತ್ ಕಟ್ ಮಲ್ತದೀಯೆ ಆಯ್ತಾ ಪೂರ ಬಿತ್ತು ಮೂಲ್ತುಲೆ ಲಿಂಬೆ ಪುಲಿ ಕೆಲವು ಹಾಳ ಪಂಡ ಹಾಳ ಪಂಡ ಉಣ್ಕೊಂಬ ಇತ್ತಲೆ ಅಂಚ ಲೈನ್ ಪಾಡುಜಿ ಎಡ್ಡೆ ಎಡ್ಡೆ ಉಂಡು ಐನ್ ಮಾತ್ರ ಪಾಡುದು. ಕಟ್ ಮಲ್ತದ ಪೂರ ಆಂಡ್ ಮುಲ್ತುವಲ್ಲಿ ಕಾಯಿ ಮುಂಚಿ ಶುಂಠಿ ಬೊಕ್ಕ ಲಿಂಬೆ ಪುಳಿ ಪೂರ ಕಟ್ ಮಲ್ತದ ಆಂಡ್ ನಾನು ಉಪ್ಪು ಪಾಡ್ರ ಬಾಕಿ ಉಂಡು ಕಲ್ಲು ಉಪ್ಪು ಅಂತ ಉಂಡೆ ನಡ ಐನ ಪಾಡ್ದು ಒಂಜಿ ಡಬ್ಬೊಡು ಪಾಡ್ದು ಇಪ್ಪೆ ಅಂದಾಲ ಹೆಚ್ಚ ದಾಲ ಇಜ್ಜತೆ ಬೊಕ್ಕ ಏನಾರು ಹೆಚ್ಚ ಮಲ್ಲಲ ಇಜ್ಜಿ ಡಬ್ಬ ಉಪ್ಪಾಡು ಪೂರ ಪಾಡ್ದಿಪ್ಪತೆ ಅಂಚಿತ್ನ ಇಜ್ಜಿ ಇಪ್ಪರ ಉಂಡು ಮಲ್ಲ ಮಸ್ತ್ ಅವು ಈತೊಂಚೂರು ಪೊಕ್ಕಡೈತೆ ವೇಸ್ಟ್ ಐಕೋಸ್ಕರ ಎಣ್ಣೆ ಒಂದು ಎಲ್ಲ ಇಲ್ಲೇ ಒಂಜಿ ಪ್ಲಾಸ್ಟಿಕ್ದ ಸ್ವೀಟ್ದ ಡಬ್ಬ ಉಂಡು ಹೈಟ್ ಪಾಡ್ದಿಕ್ಕ ಅಂದೆ ಬಲೆ ಜಪವೆ ಡಬ್ಬ ನಡ ಉಂದು ಉಂಡು ಯಾನ್ ಎಣ್ಣೆ ನೆಟ್ಲ ಗಾಲಿ ದಾಲ ಪೋಪುಜಿ ದಾದ ಬಣ್ಣ ಉಂಡತೆ ಇಂಚ ಒತ್ತುಂಡ ಟೈಟ್ ಕುಲ್ಲುಂಡು ಬೊಕ್ಕ ದಾಲ ಹೆಚ್ಚ ದಿನಕ್ಕೂ ದಾಲ ದೀಪುಜತೆ ಒಂತೆನತೆ ಈತೆ ಇಪ್ಪುನು ಐಕೋಸ್ಕರ ಒಂದೆಟ್ಟೆ ಪಾಡ್ದೀಪೆ ಅಂದೆ ಕಲ್ಲುಪ್ಪುಲು ಉಂಡು ಕಲ್ಲುಪ್ಪುಲ ಪಾಡುವೆ ಬೊಕ್ಕ ಉಪ್ಪಡಿಗೆ ಪೂರ ನಮ್ಮ ಕಲ್ಲುಪ್ಪು ಪಾಡುಡು ಎಡ್ಡೆ ಆಪುಂಡು ಉಪ್ಪು ದಾವಡಿ ಏನಿರ್ತಲ್ಲ ಅಂಡತೆ ಕಲ್ಲುಪ್ಪು ತುಲೆ ಕಲ್ಲುಪ್ಪು ಉಂಡು ಒಂದಿನ ಎಣ್ಣೆಗೆ ಮಿಕ್ಸ್ ಮಲ್ಪೆ ಕಲ್ಲುಪ್ಪು ಬೊಕ್ಕ ಚಮಚೋಡು ಮಿಕ್ಸ್ ಮಲ್ಪೆ. ಪೂ ಉಪ್ಪಡ್ ಪಾಡ್ನಗಲ ಉಂಡತೆ ನಮ್ಮ ಒಂಜಿ ಜಾಗ್ರತೆ ಮಲ್ಪೊಡು ದಾದ ಪೂಜೆ ಎಲ್ಲ ಅವಡ ಉಪ್ಪುಡು ಉಂಡತೆ ಮಸ್ತ್ ಜಾಗ್ರತೆ ಅಲ್ಪೊಡು ಪೂಜೆ ಪೂರ ಬೂರ್ಡು ಉಂಡತೆ ಪಕ್ಕ ಉಪ್ಪಡ್ ಹಾಳಾಪುಂಡು ಉಪ್ಪು ಉಪ್ಪು ಅಂತ ಕಡೆ ಪಾಡ್ದೆ ಅದಕ್ಕೋಸ್ಕರ ಇತ್ತ ಒಂಚೂರು ಉಪ್ಪು ಪಾಡಿ ಈ ಚಮಚೋಡು ಮಿಕ್ಸ್ ಮಾಡ್ತೆ ಚೂರು ಮಲ್ಲದೆ ತಂದಿತ್ತು ಮಿಕ್ಸ್ ಮಾಡ್ತಾರಲ್ಲ ಒಂದು ಇಜ್ಜಿ ಡಬ್ಬ ಪಾಡ್ದೆ ನಾನು ಒಂಜಿ ನಾಲ್ ದಿನ ಇಂಚೆನೆ ಡಬ್ಬೋಡು ಪಾಡ್ದೀಕ ಒಂಜಿ ಲಿಂಬಿ ತುಂಡು ತಿರ್ತು ಬೋರ್ಡು ಏನ ಸ್ವೀಟ್ ಪೂರ ಕನ ತುಂಡು ಉಂಡತೆ ಏನ್ ಡಬ್ಬಲೇನು ದಕ್ಕರ ಹೋಗುಜಿ ಇಂಚೆ ದೀಪೆ ಪಂಡ ಮಲ್ಲ ಪೂರ ಇತ್ತಂಡ ಎಲ್ಲಿ ಪೂರ ಇತ್ತಂಡ ದಕ್ಕ ದಾದ ಪಂಡ ಹೆಚ್ಚ ರಾಶಿ ಪೂರ ಪಾಡ್ದು ಕೊಚ್ಚಿಂದ ಒಂದು ನಿಮಿಷ ಕೈ ಕೊಡಬೇಕು ಇದನ್ನೇ ಉಪ್ಪುಲ ಪಾಡಿ ನಾನು ಪಾಡು ಹೆಚ್ಚ ಉಪ್ಪು ನನ್ನ ಸ್ವರ ಫುಲ್ ಚೇಂಜ್ ಆಗಿ ಹೋಗ್ತದೆ ದಾದ ಬಣ್ಣ ಮಸ್ತ್ ಚಳಿ ಉಂಡತೆ ನನ್ನ ಶೀತ ಗುಣ ನಾನು ಎನ್ನುವೆ ಉಪ್ಪು ಯಾವ ಉಂಡು ಒಂದು ಉಪ್ಪು ಕಮ್ಮಿ ಅಂದ್ರೆ ಬೊಕ್ಕ ಪಾಡ್ದು ಚಲ್ದ ಪೂರ ಮಿಕ್ಸ್ ಆಗ್ತದೆ ಬೆಚ್ಚ ಬೆಚ್ಚ ಗಂಜಿ ಗುಂಡತೆ ಇಂಚನೆ ನಾಲ್ ದಿನ ಆಯ್ ಬೊಕ್ಕೊಂಡತೆ ಇಂಚೆನೆ ತಿನ್ನೋಲಿ ದಪ್ಪಡ ನೆಟ್ ಖಾರ ಪುಲಿ ಪೂರ ಇಪ್ಕೊಂಡತೆ ಇಂಚೆನೆ ಎಡ್ಡೆ ಹಾಕೊಂಡು ತೂಪುನೆ ಒಂಜಿ ವೇಳೆ ಅಂಚೆನೆ ಇಷ್ಟ ಅಂಡ ಒಂದು ದಾಲ ಬೇಗನೆ ಖಾಲಿ ಆವು ನೆನೆ ಉಪ್ಪದ ಪೊಡಿ ಪೂರ ಪಾಡ್ದು ದಾಲ ಮಲ್ಕೊಂಡು ಪೇನ್ ಹಾಕುನೆ ಇದು ಪೂರ ಮಿಕ್ಸ್ ಆಂಡ್ ನನ್ನ ನೀನು ಟೈಟ್ ಉಂಡು ಇಂಚೆನೆ ಇದು ಬೊಕ್ಕ ಆಂಡ್ ಮೂಜರೆ ಗಂಟೆ ಸ್ಕೂಲ್ ಬರ್ತದೆ ಇಲ್ಲ ಕೊಂಚ ಫೋನ್ ಮಲ್ತಿದ್ದು ಅಲ್ಲೇ ಉಂದ್ವೆ ಕೆಲಸಡು ಮೂಜರೆ ಗಂಟೆ ನನ್ನ ಒಂಜಿ ಗಂಟೆ ಉಂಡೆ ನಡ ಜಿಯಾನಲ್ಲೇ ತಾರ ಪೋರ ಎರಡು ಮೂರು ದಿನ ಪೂರ ದೆಕ್ಕದು ಎರಡು ಬೊಕ್ಕ ನಿಕ್ಲೆ ತಿಕ್ಕೋದು ದೆತ್ತೀಪೆ ಈತ ಬಂಗೋಡು ಪಾಡ್ದು ಓಲು ದಕ್ಕೆ ಉಂಡು ಅದೇ ಬಂಗಿ ಸೋರ್ಪುಂಡು ಮಸ್ತ್ ಟೈಮ್ ವೇಸ್ಟ್ ಆಪುನತೆ ಒಂದು ಮೂರೋಡು ಐತಡೆ ವೀಡಿಯೋ ಮಲ್ಪೋಡು ಅಂಚ ಪೂರ ಇಪ್ಪುನಾಗ ಅಂಚ ಆ ಫ್ರೆಂಡ್ಸ್ ಉಪ್ಪು ನಮ್ಗೆ ದೆತ್ತೀಪೆ ಬೊಕ್ಕನನ ನಿಕ್ಲೆ ತಿಕ್ವೆ ಉಪ್ಪಡನ್ ದೆತ್ತಿದೀಯ ಒತ್ತ ಬಾಜನ ಪೂರ ಇತ್ತನ ಇನ್ ಪೂರ ದೆಕ್ಕದ ಪಾಡಿ ನನ್ನ ನಾಲ್ ದಿನ ಆಯಿ ಬೊಕ್ಕ ತೂಕವು ಎಂಚ ಆಪುಂಡು ಏನ ಕತೆ ಅಂದು ಒಟ್ಟಾರದು ಯಾನ್ ಎನ್ನೊಂದುಲೆ ಹಾಳೊಂಜಾರ ಬಲ್ಲಿ ಅಂದೆ ದಾದ ಪಂಡ ಫಸ್ಟ್ ಟೈಮ್ ಪಾಡ್ನಿ ಅದೇ ಲಿಂಬೆ ಪುಳಿ ತುಪ್ಪಾಡು ಅಂಚ ಅದೊಂಚೂರು ಕೋಡಿಗೆ ಆಪುಂಡು ಊರುಡಿಪ್ಪುನ ಗುಂಡ ಅಂಬಡೆ ತುಪ್ಪಾಡ್ಲ ಪಾಡೊಂದು ಇತ್ತೇರು ಪಂಡ ಇಲ್ಲಿ ಕೊಚ್ಚಿದ ಅಂಬಡೆ ನೈಕ್ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ ಪೂರ ಪಾಡೊಂದು ಇತ್ತೇರದೆ ಐನುಂಡತೆ ನಮ್ಮ ಉಪ್ಪಾಡು ಪಾಡೊಂದು ಇತ್ತಿಜ್ಜಿ ಐನ್ ಅಂಚೆನೆ ಗಂಜಿ ಉನಾಸ್ ಮಲ್ಪರ ಆಪೆರ್ ನಾವು ಯಾನ್ ಮಸ್ತ್ ಮಿಸ್ ಮಲ್ತೊಂದಿಲ್ಲ ಇತ್ತೆ ಅಂಬಡೆನೆ ತೂವರೆ ಇಜ್ಜಿ ಅಂಚ ಇತ್ತೆ ತೂಕ ಲಿಂಬೆ ಪುಳಿತ ಉಪ್ಪಾಡು ಸಕ್ಸಸ್ ಆಂಡ್ ಪಂಡ ಬೊಕ್ಕ ಏನೊಂಚೂರು ಜಾಸ್ತಿ ಲಿಂಬೆ ಪುಳಿ ಕನಂತದ್ದು ಉಪ್ಪಾಡು ಪಾಡ್ದು ಇಪ್ಪೆ ಅಂದೆ ಅಂಚ ಎಂಕನ್ ಮಸ್ತ್ ಇಷ್ಟ ಉಪ್ಪಾಡು ಪಂಡ ಅಂಚ ಆ ಫ್ರೆಂಡ್ಸ್ ನನ್ನ ಎಂಕ್ಲ ಒಂಚೂರು ಕೆಲಸ ಉಂಡು ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುವೆ ದಾದ ಪಂಡ ಬೈಯಡ್ ವೀಡಿಯೋ ಪೂರ ಪಾಡೋಡತೆ ಅಂಚ ಅದು ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುವೆ ಆತೇಟ ಮಾತೇರೆಗ್ಲ ಬಾಯ್ ಬಾಯ್ ಬೊಕ್ಕ ಏನಪ್ಪ ಮಾತೆರ್ಲ ವೀಡಿಯೋ ತೂಲೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಪಂದ್ ಕೇನುವೆ ಬಾಯ್ ಬಾಯ್.